ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 31/7/25. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕ್ಲೆ ನಿಕುಲು ಬೊಳ್ಪುಗು ಬೇಗ ಲಗದು ಮಸ್ತ್ ಪ್ರೀತಿರ್ದು ಪನ್ಲೆ ಬಾಬಾ ಗುಡ್ ಮಾರ್ನಿಂಗ್. ಈ ನೆನೆಪುರ್ದೆ ನಿಕುಲು ಸತೋ ಪ್ರಧಾನ ಆದ್ ಬುಡ್ಪರು. ಪ್ರಶ್ನೆ: ಅಕ್ಯುರೇಟ್ ನೆನಪುದ ಮೂಲಕ ಬಾಬನ ಕರೆಂಟ್ ದೆತ್ತೊನ್ರೆಗ್ ಮುಖ್ಯವಾಗಿ ಗುಣಕುಲ್ನ ಅವಶ್ಯಕತೆ ಉಂಡು. ಉತ್ತರ: ಮಸ್ತ್ ಧೈರ್ಯ, ತಿಳುವಳಿಕೆ ಬೊಕ್ಕ ಗಂಭೀರತೆರ್ದು ನಿಕುಲೆನ್ ಆತ್ಮ ಪಂದ್ ತೆರಿಯೊಂದು ನೆನಪು ಮಲ್ಪುನೆರ್ದವರ ಬಾಬರ್ದ್ ಕರೆಂಟ್ ದಿಕ್ಕುಂಡು ಬೊಕ್ಕ ಆತ್ಮ ಸತೋ ಪ್ರಧಾನ ಆವೊಂದು ಪೋಪುಂಡು. ನಿಕುಲೆಗಿತ್ತೆ ಬಾಬನ ನೆನಪು ಸತಾಯಿಸವೊಡು ದಾಯೆ ಬಾಬರ್ದ್ ಮಸ್ತ್ ಮಲ್ಲ ಆಸ್ತಿ ತಿಕ್ಕುಂಡು. ನಿಕುಲು ಮುಳ್ಳುರ್ದು ಪೂ ಆವೊಂದುಲ್ಲರು ಮಾತಾ ದೈವಿ ಗುಣಕುಲು ಬರ್ಪುಂಡು. ಓಂ ಶಾಂತಿ. ಬಾಬಾ ಪನ್ಪೆರ್ ಮಧುರ ಜೋಕುಲೆ ತತ್ತತ್ವಂ ಪಂಡ ನಿಕುಲು ಆತ್ಮ ಸಹ ಶಾಂತಿ ಶಾಂತ ಸ್ವರೂಪ ಆದುಲ್ಲರು. ನಿಕುಲು ಸರ್ವ ಆತ್ಮದ ಸ್ವಧರ್ಮ ಶಾಂತಿಯಾದುಂಡು. ಶಾಂತಿಧಾಮೊರ್ದು ಮುಲ್ಪ ಬತ್ತುದು ಪಾತೆರ್ನಕುಲಾದುಪ್ಪರು. ಈ ಕರ್ಮೇಂದ್ರೊಳು ನಿಕುಲೆಗ್ ಪಾತ್ರೊನು ಅಭಿನಯ ಮಲ್ಪೆರೆ ತಿಕ್ಕುದಿನ. ಆತ್ಮ ಮಲ್ಲವು ಎಲ್ಯ ಉಪ್ಪುಜಿ, ಶರೀರ ಮಲ್ಲವು ಎಲ್ಯ ಉಪ್ಪುಂಡು. ಬಾಬಾ ಪನ್ಪೆರ್ ಯಾನಂತೂ ಶರೀರಧಾರಿ ಅತ್ತು, ಯಾನು ಜೋಕ್ಲೆನ್ ಎದುರುಡು ಮಿಲನ ಮಲ್ಪೆರೆ ಬರೊಡಾಪುಂಡು. ತೆರಿಯೊನ್ಲೆ ಎಂಚ ಅಪ್ಪ ಉಲ್ಲೆರ್ ಅರೆರ್ದ್ ಪುಟ್ಟಿನ ಜೋಕುಲು ಈ ರೀತಿ ಪನ್ಪುಜೆರ್ ಯಾನ್ ಪರಮಧಾಮೊರ್ದು ಬತ್ತುದು ಜನ್ಮ ದೇತೊಂದು ಅಪ್ಪ ಅಮ್ಮನ ಮಿಲನ ಮಲ್ಪೆರೆ ಬೈದೆ. ಭಲೆ ಒವ್ವೆ ಪೊಸ ಆತ್ಮ ಏರ್ನನೆ ಶರೀರಡು ಬರ್ಪುಂಡು ಅತ್ತಂಡ ಒವ್ವೆ ಪರತ್ ಆತ್ಮ ಏರ್ನನೆ ಶರೀರಡು ಪ್ರವೇಶ ಮಲ್ಪುಂಡು ಅಂಡ ಯಾನ್ ಅಪ್ಪ ಅಮ್ಮನ ಮಿಲನ ಮಲ್ಪೆರೆ ಬೈದೆ ಪಂದ್ ಪನ್ಪುಜಿ. ಅಕ್ಲೆಗ್ ಸ್ವತಃವಾದ್ ಅಪ್ಪ ಅಮ್ಮ ತಿಕ್ಕುದು ಬುಡ್ಪೆರ್. ಇಂದು ಮುಲ್ಪ ಪೊಸ ಪಾತೆರಾದುಂಡು. ಬಾಬಾ ಪನ್ಪೆರ್ ಯಾನ್ ಪರಮಧಾಮೊರ್ದು ಬತ್ತುದು ನಿಕುಲು ಜೋಕುಲ್ನ ಎದುರುಡುಲ್ಲೆ. ನಿಕುಲೆಗ್ ಜ್ಞಾನನು ಕೊರ್ಪೆ ದಾಯೆ ಪಂಡ ಯಾನ್ ಜ್ಞಾನಪೂರ್ಣ ಜ್ಞಾನ ಸಾಗರ ಆದುಲ್ಲೆ. ಯಾನ್ ನಿಕುಲು ಜೋಕುಲೆಗ್ ಓದೇರೆ ರಾಜಯೋಗನು ಕಲ್ಪೆರೆ ಬರ್ಪೆ. ನಿಕುಲು ಜೋಕುಲಿತ್ತೆ ಸಂಗಮಿಗೊಟ್ಟುಲ್ಲರು. ಐದು ಬೊಕ್ಕ ತಮ್ಮ ಇಲ್ಲಗ್ ಪೋಡು ಐಕಾದ್ ಅವಶ್ಯ ಪಾವನ ಆವೊಡಾಪುಂಡು. ಉಲಾಯಿಡ್ ಮಸ್ತ್ ಖುಷಿ ಉಪ್ಪುಂಡು. ಓಹೋ ಬೇಹದ್ದುದ ಬಾಬಾ ಪನ್ಪೆರ್ ಮಧುರಾತಿ ಮಧುರ ಜೋಕ್ಲೆ ಎನನ್ ನೆನಪು ಮಲ್ಪುಲೆ ಅಪಗ ನಿಕುಲು ಸತೋ ಪ್ರಧಾನ ವಿಶ್ವದ ಮಾಲೀಕಾದುಪ್ಪರು. ಬಾಬಾ ಜೋಕ್ಲೆ ನೇತು ಪ್ರೀತಿ ಮಲ್ಪೆರು. ಈ ರೀತಿಯತ್ತು ಕೇವಲ ಶಿಕ್ಷಕನ ರೂಪಡು ಓದದು ಇಲ್ಲಗ್ ಪೋದು ಬುಡ್ಪೆರು. ಮುಕುಲಂತೂ ಬಾಬಾ ಅಂದು ಶಿಕ್ಷಕಲ ಅಂದು ನಿಕುಲೆ ಓದವಿರು ನೆನಪುದ ಯಾತ್ರೆನು ಸಹ ಕಲ್ಪವಿರು. ಆಯ್ನೆದವರ ವಿಶ್ವದ ಮಾಲೀಕಾದು ಮಲ್ಪುನಂಚಿನ ಪತಿತ ಪಾವನಾದು ಮಲ್ಪುನಂಚಿನ ಬಾಬನ ಜೊತೆ ಮಸ್ತ್ ಪ್ರೀತಿ ಇಪ್ಪುನು. ಬೊಲ್ಪುಗು ಬೇಗ ಲಕದು ಸುರು ಸುರುಕು ಶಿವ ಬಾಬಾಗ್ ಗುಡ್ ಮಾರ್ನಿಂಗ್ ಪನೊಡಾಪುಂಡು. ಜೋಕುಲು ತಮ್ಮ ಹೃದಯದೊಟ್ಟಿಗೆ ಕೇನೋಡು ಎಂಕ್ಲು ಬೊಲ್ಪುಗು ಲಕದು ಏತ್ ಬೇಹದ್ದುದ ಬಾಬನ ನೆನಪು ಮಲ್ಪ. ಬೊಲ್ಪುಗು ಲಕದು ಬಾಬಾಗ್ ಗುಡ್ ಮಾರ್ನಿಂಗ್ ಪನ್ಲೆ ಜ್ಞಾನದ ಚಿಂತನೆಡುಪ್ಪುಲೆ ಅಪಗ ಖುಷಿತ ನಶೆ ಇರುಂಡು. ಮುಖ್ಯವಾದುಂಡು ನೆನಪು. ಇಂದೆರ್ದು ಭವಿಷ್ಯಗಾದ ಮಸ್ತ್ ಮಲ್ಲ ಸಂಪಾದನೆ ಆಪುಂಡು. ಕಲ್ಪ ಕಲ್ಪಾಂತರ ಈ ಸಂಪಾದನೆ ಕೆಲಸಕ್ಕೆ ಬರ್ಪುಂಡು. ನಿಕುಲು ಮಸ್ತ್ ಧೈರ್ಯವಂತ ಆದುಪ್ಪೊಡು. ಗಂಭೀರತೆರ್ದು ಬೊಕ್ಕ ತೆರಿಯೊಂದು ನೆನಪು ಮಲ್ಪೊಡು. ಮಲ್ಲ ಲೆಕ್ಕೊರ್ದು ಪನ್ಲೆ ಬುಡ್ ಪಣದು ಬುಡ್ ಪಂಡ ಮಲ್ಲ ಲೆಕ್ಕೊರ್ದು ಪನ್ಲೆ ಬುಡ್ಪೆ. ಎಂಕುಲಂತೂ ಬಾಬನು ಮಸ್ತ್ ನೆನಪು ಮಲ್ಪೆ. ಆಂಡ ಅಕ್ಯುರೇಟ್ ನೆನಪುಡು ಪರಿಶ್ರಮ ಉಂಡು. ಏರು ಬಾಬನು ಮಸ್ತ್ ಹೆಚ್ಚ ನೆನಪು ಮಲ್ಪುರ ಆಕಲೆಗ್ ಬಾಬರ್ದು ಕರೆಂಟ್ ತಿಕ್ಕುಂಡು. ದಯಪಂಡ ನೆನಪುರ್ದು ನೆನಪು ತಿಕ್ಕುಂಡು. ಯೋಗ ಬೊಕ್ಕ ಜ್ಞಾನ ರಡ್ಡು ವಸ್ತು ಆದುಂಡು. ಯೋಗ ಮಸ್ತ್ ಮಲ್ಲ ಸಬ್ಜೆಕ್ಟ್ ಆದುಂಡು. ಯೋಗರ್ದು ಆತ್ಮ ಸತೋ ಪ್ರಧಾನ ಆಪುಂಡು. ಯೋಗ ಇಜ್ಜಂದೆ ಸತೋ ಪ್ರಧಾನ ಆಪುನವು ಅಸಂಭವ ಆದುಂಡು. ಬಾಬನ ಎಡ್ಡೆ ನೆನಪು ಮಲ್ಪುನೆರ್ದವರ ಸ್ವತಃವಾದ ಕರೆಂಟ್ ತಿಕ್ಕುಂಡು. ಆರೋಗ್ಯವಂತ ಆದುಪ್ಪರು. ಕರೆಂಟ್ ಆಯಾಸ ಹೆಚ್ಚಾಪುಂಡು. ಜೋಕುಲು ನೆನಪು ಮಲ್ತಾಡ ಬಾಬಾ ಸಹ ಸರ್ಚ್ ಲೈಟ್ ಕೊರ್ಪೆರು. ಮಧುರ ಜೋಕುಲೆ ಈ ಪಾಠನು ಪಕ್ಕ ನೆನಪು ಮಲ್ತೊನೊಡು. ಶಿವಬಾಬಾ ಎಂಕ್ಲೆಗ್ ಓದವೆರು. ಶಿವಬಾಬಾ ಪತಿತ ಪಾವನ ಸಹ ಆದುಲ್ಲೆರು. ಸದ್ಗತಿದಾತ ಆದುಲ್ಲೆರು. ಸದ್ಗತಿ ಪಂಡ ಸ್ವರ್ಗದ ರಾಜ್ಯಭಾರ ಆದುಂಡು. ಬಾಬಾ ಏತು ಮಧುರವಾದುಲ್ಲೆರು ಏತು ಪ್ರಿಯ ಪ್ರೀತಿರ್ದು ಜೋಕ್ಲೆಗ್ ಕುಳುದು ಓದವೆರು. ಬಾಬಾ ಅನ್ನನ ಮೂಲಕ ಎಂಕ್ಲೆಗ್ ಓದವೆರು. ಬಾಬಾ ಜೋಕ್ಲೆನ್ ಏತು ಪ್ರೀತಿ ಮಲ್ಪೆರು. ಒವ್ವೆ ಕಷ್ಟ ಕೊರ್ಪುಜೆರು. ಕೇವಲ ಪನ್ಪೆರು ಏನನ ನೆನಪು ಮಲ್ಪುಲೆ ಬೊಕ್ಕ ಚಕ್ರವನ್ನು ನೆನಪು ಮಲ್ಪುಲೆ. ಬಾಬನ ನೆನಪು ಹೃದಯ ಪೂರ್ಣ ರೀತಿಡ್ ಖುಷಿಯಾದ ಬುಡೋಡು. ಊರಿ ಬಾಬರ್ದೆ ನೆನಪು ಸತಾಯಿಸವೊಡು. ದಾಯೆ ಪಂಡ ಬಾಬರ್ದ ಮಸ್ತ್ ಮಲ್ಲ ಆಸ್ತಿ ತಿಕ್ಕೊಂಡು ನಿಕ್ಲೆನ್ ತೂವೊನೊಡು. ಬಾಬನೊಟ್ಟಿಗೆ ಎಂಕ್ಲ್ನ ಪ್ರೀತಿ ಏತುಂಡು. ಓಡೆ ಮುಟ್ಟ ಎಂಕ್ಲೆಡ ದೈವಿ ಗುಣಕುಲುಂಡು. ದಾಯೆ ಪಂಡ ನಿಕುಲು ಜೋಕುಲೆಗಿತ್ತೆ ಮುಳ್ಳುರ್ದು ಪೂ ಆವೊಂದುಲ್ಲರು. ಏತೇತ್ ಯೋಗಡುಪ್ಪರು ಆತ್ ಮುಳ್ಳುರ್ದು ಪೂ ಸತೋ ಪ್ರಧಾನ ಆವೊಂದು ಪೋಪರು. ಏರು ಮಸ್ತ್ ಮುಳ್ಳುನು ಪೂವಾದ್ ಮಲ್ಪೆರು ಅಕ್ಲೆನೆ ಸತ್ಯ ಪರಿಮಳದ ಪರಿಮಳ ಎತ್ತಿನ ಪೂ ಪಂದ್ ಪನೊಡಾಪುಂಡು. ಅಕುಲು ಏಪಲ ಏರೆಗ್ಲ ಮುಳ್ಳು ಕಂತವುಜೆರು. ಕೋಪ ಮಲ್ಲ ಮುಳ್ಳಾದುಂಡು. ಮಸ್ತ್ ಜನಕು ದುಃಖ ಕೊರ್ಪುಂಡು. ಇತ್ತೆ ನಿಕುಲು ಜೋಕುಲು ಮುಳ್ಳುದ ಪ್ರಪಂಚೊರ್ದು ದಡಕು ಬೈದರು. ನಿಕುಲು ಸಂಗಮಿಗೊಟ್ಟುಲ್ಲರು. ಎಂಚ ಮಾಳಿ ಪೂಕುಲೆನ್ ಬೇತೆ ಮಡಕೆಡ್ ದೀಪೆ ಮಣ್ಣುದ ಮಡಕೆಡ್ ಅಂಚನೆ ನಿಕುಲು ಪೂಕುಲು ಸಹ ಇತ್ತೆ ಸಂಗಮಿಗೆ ಮಡಕೆಡ್ ಬೇತೆ ದಿವೊಡಾತುಂಡು. ಐರ್ದ ಬೊಕ್ಕ ನಿಕುಲು ಪೂ ಸ್ವರ್ಗಡ್ ಪೋದು ಬುಡ್ಪರ್ ಸತ್ ಕಲಿಯುಗಿ ಮುಳ್ಳುಲು ಭಸ್ಮಾದ್ ಬುಡ್ಪುನು. ಬಾಬಾ ಪನ್ಪೇರು ಮಧುರ ಜೋಕುಲು ಏತ್ ನಿಕುಲು ಮಸ್ತ್ ಜನತ ಕಲ್ಯಾಣ ಮಲ್ಪರ ಆತ್ ಪ್ರತಿಫಲ ತಿಕ್ಕುಂಡು ಮಸ್ತ್ ಜನಕ್ಕೆ ಸಾಧಿ ತೋಜ್ಪಾವನೆರ್ದವರ ಮಸ್ತ್ ಜನತ ಆಶೀರ್ವಾದ ತಿಕ್ಕುಂಡು. ಜ್ಞಾನ ರತ್ನೊರ್ದು ಜೋಳಿಗೆ ಜಿಂಜ ಒಂದು ಐದು ಬೊಕ್ಕ ದಾನ ಮಲ್ಪೊಡು ಜ್ಞಾನ ಸಾಗರ ನಿಕ್ಲೆಗ್ ರತ್ನದ ತಟ್ಟೆ ಜಿಂಜ ಜಿಂಜದ ಕೊರ್ಪೆರು. ಏರೈನ್ ದಾನ ಮಲ್ಪೆರು ಅಕುಲೆ ಮಾತೆರ್ಗ್ಲ ಪ್ರಿಯಾದ ಉಪ್ಪೆರು ಜೋಕುಲಿಗೆ ಏತ್ ಖುಷಿ ಆಪುಂಡು. ಏರು ಬುದ್ಧಿವಂತ ಜೋಕುಲುಲ್ಲೆರ್ ಅಕುಲು ಪನ್ಪೆರು ಎಂಕುಲು ಬಾಬಾರ್ದು ಪೂರ್ಣ ಆಸ್ತಿಂದೆ ತೊನೊಂದುಲ್ಲ. ಒರಾನೆ ಅಂಟೊಂದು ಬುಡ್ಪೆರು. ಬಾಬನೊಟ್ಟಿಗೆ ಮಸ್ತ್ ಪ್ರೀತಿ ಉಪ್ಪುಂಡು ದಯಪಂಡ ತೆರಿಯೊಂದೆರು ಪ್ರಾಣೋನು ಕೊರ್ಪುನಂಚಿನ ಬಾಬಾ ತಿಕ್ಕುದೆರು. ಜ್ಞಾನದ ವರದಾನನು ಕೊರ್ಪೆರು ಒಯ್ದು ಎಂಕುಲು ಎಂಚಿನ ಆಪುನಂಚಿನಕುಲು ಎಂಚಿನಾದ ಬುಡ್ಪ. ದಿವಾಳಿರ್ದು ಸಾಹುಕಾರಾದ ಬುಡ್ಪ ಈತ್ ಭಂಡಾರ ಭರ್ಪೂರ್ ಮಲ್ತದ ಬುಡ್ಪೆರು. ಏತ್ ಬಾಬನ ನೆನಪು ಮಲ್ಪ ಆತ ಪ್ರೀತಿ ಇಪ್ಪುಂಡು ಆಕರ್ಷಣೆ ಆಪುಂಡು. ಸೂಜಿ ಸ್ವಚ್ಛವಾದಿತ್ತಂಡ ಅಯಸ್ಕಾಂತ ತನ್ನ ಕೈತಲ ಆಕರ್ಷಣೆ ಮಲ್ಪುಂಡು ಬಾಬನ ನೆನಪುರ್ದು ಪಾಪ ಬುಡ್ದು ಪೋಪುಂಡು. ಒರಿ ಬಾಬನ ಬುಡಿಯರಡ ಬೇತೆ ಏರ್ನ ನೆನಪುಲ ಬರ್ರೆವಲ್ಲಿ. ಬಾಬಾ ತೆರಿಪೇರು ಮಧುರ ಜೋಕ್ಲೆ ತಪ್ಪುನು ಮಲ್ಪೊರ್ಚಿ ಸ್ವದರ್ಶನ ಚಕ್ರಧಾರಿಯಾಲೆ ಲೈಟ್ ಹೌಸ್ ಆಲೆ. ಸ್ವದರ್ಶನ ಚಕ್ರಧಾರಿ ಆಪುನೆತ್ತ ಅಭ್ಯಾಸ ಎಡ್ಡೆ ಆದಿತ್ತಂಡ ಐದು ಬೊಕ್ಕ ನಿಕ್ಲು ಜ್ಞಾನ ಸಾಗರ ಆದ್ ಬುಡ್ಪರ್. ಎಂಚ ವಿದ್ಯಾರ್ಥಿಲು ಓದುದು ಟೀಚರ್ ಆಪೆರು ನಿಕ್ಲು ವ್ಯವಹಾರ ಇಂದು ಆದುಂಡು ಮಾತೆರ್ನಲ ಸ್ವದರ್ಶನ ಚಕ್ರಧಾರಿಯಾದ ಮಲ್ಪುಲೆ. ಅಪಗನೆ ಚಕ್ರವರ್ತಿ ರಾಜರಾಣಿ ಆಪೆರು. ಬಾಬಾ ಪನ್ಪೆರು ಜೋಕ್ಲೆ ನಿಕ್ಲು ಇಜ್ಜಂದೆ ಎಂಕುಲು ಆರಾಮ ಇಜ್ಜಂದೆ ಲೆಕ್ಕ ಆಪುಂಡು ಏಪ ಸಮಯ ಉಪ್ಪುಂಡು ಅಪಗನೆ ಆರಾಮ ಇಜ್ಜಂದೆ ಲೆಕ್ಕ ಆಪುಂಡು. ಇತ್ತೆ ಎಂಕುಲು ಪೋಪ ಜೋಕುಲು ಮಸ್ತ್ ಲೆಪ್ಪುವೆರು ಮಸ್ತ್ ದುಃಖಿಯಾದುಲ್ಲೆರ್. ದಯ ಬರ್ಪುಂಡು ಐಕಾದಿಯಾನ ನಿಕುಲು ಜೋಕ್ಲೆನ್ ಮಾತ ದುಃಖೊರ್ದು ಬುಡ್ಪೆರೆ ಬರ್ಪೆ ಮಾತ ಇತ್ತೆ ನಿಕುಲು ಜೋಕುಲು ಇಲ್ಲಗ್ ಪೋಡಾಪುಂಡು ಐರ್ದು ಬೊಕ್ಕ ಅಲ್ಪೊರ್ದು ಎಂಕುಲು ನಿಕುಲು ನಿಕುಲೆ ಸುಖಧಾಮಗು ಪೋದು ಬುಡ್ಪರ್. ಅಲ್ಪ ಯಾನು ನಿಕಲ್ನ ಜೊತೆಗಾರ ಆದ್ ಪೂಜಿ ತಮ್ಮ ಅವಸ್ಥೆದ ಅನುಸಾರ ನಿಕಲ್ನ ಆತ್ಮ ಪೋದು ಬುಡ್ಪುಂಡು ಎಡ್ಡೆವು. ಮಧುರ ಅತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕ್ಲನ ಪ್ರತಿ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಬಾಬನ ಆತ್ಮಿಕ ಜೋಕ್ಲೆಗ್ ನಮಸ್ತೆ. ಆತ್ಮಿಕ ಬಾಬಾಗ್ ಆತ್ಮಿಕ ಜೋಕ್ಲೆಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಬಾಬನ ಕರೆಂಟ್ ಸ್ವತವಾದ ದೆತೊಂಡ್ರೆ ಮಸ್ತ್ ಪ್ರೀತಿರ್ದು ಬಾಬನ ನೆನಪು ಮಲ್ಪೊಡು. ಈ ನೆನಪೆ ಆರೋಗ್ಯವಂತಾದ ಮಲ್ಪುಂಡು. ಕರೆಂಟ್ ದೆತೊನ್ನೆರ್ದವರ ಆಯಸ್ಸು ಜಾಸ್ತಿ ಆಪುಂಡು ನೆನಪುಡ್ದೆ ಬಾಬನ ಸರ್ಚ್ ಲೈಟ್ ತಿಕ್ಕುಂಡು. ರಡ್ಡ್ ತಪ್ಪು ಮಲ್ಪುನೇನು ಬುಡ್ದು ಸ್ವದರ್ಶನ ಚಕ್ರಧಾರಿ ಲೈಟ್ ಹೌಸ್ ಆವಡಾಪುಂಡು. ಇಂದಿರ್ದೆ ಜ್ಞಾನ ಸಾಗರ ಆದ್ ಚಕ್ರವರ್ತಿ ರಾಜರಾಣಿ ಆದ್ ಬುಡ್ಪೆರು. ವರದಾನ ಮಹಾತೆರೆಗಳ ಕುಶಿತ ಸಮಾಚಾರವನ್ನು ತೆರಿಪವನಂಚಿನ ಕುಶಿತ ಖಜಾನೆರ್ದು ಸಂಪನ್ನ ಭಂಡಾರ ಭವ. ಸದಾ ತಮ್ಮ ಈ ಸ್ವರೂಪನು ದುಂಬುದಿವೊನ್ಲೆ ಎಂಕುಲು ಕುಶಿತ ಖಜಾನೆರ್ದು ಸಂಪನ್ನ ಭಂಡಾರ ಆದುಲ್ಲ. ಅಪರಿಮಿತ ಬೊಕ್ಕ ಅವಿನಾಶಿಯನ ಎಂಚಿನ ಮಾತ ಖಜಾನೆಲು ತಿಕ್ಕುದುಂಡು ಆ ಖಜಾನೆನ ಸ್ಮೃತಿಟ್ಟು ಕನವನ್ಲೆ. ಖಜಾನೆನ ಸ್ಮೃತಿಟ್ಟು ಕನವನೇರ್ದವರ ಖುಷಿ ಆಪುನು ಬೊಕ್ಕ ಒಲ್ಪ ಖುಷಿ ಉಂಡು ಅಲ್ಪ ಸದಾಕಾಲಗಾದು ದುಃಖ ದೂರವಾದ ಬುಡ್ಪುನು. ಖಜಾನೆದ ಸ್ಮೃತಿರ್ದು ಆತ್ಮ ಸಮರ್ಥ ಆದ ಬುಡ್ಪುಂಡು ವ್ಯರ್ಥ ಸಮಾಪ್ತಿಯಾದ ಬುಡ್ಪುಂಡು. ಸಂಪನ್ನ ಆತ್ಮ ಏಪೊಗ್ಲ ಸಹ ಏರುಪೇರುಡು ಬರಪುಜಿ. ಅಕಲು ಸ್ವಯಂ ಸಹ ಖುಷಿಯಾದ ಬೊಕ್ಕ ಬೇತೆ ಕುಶಿತ ಸಮಾಚಾರವನ್ನು ತೀರ್ಪವರು. ಸ್ಲೋಗನ್ ಯೋಗ್ಯ ರಾವುಡು ಪಂದಿತ್ತನ ಕರ್ಮ ಬೊಕ್ಕ ಯೋಗದ ಬ್ಯಾಲೆನ್ಸ್ ದೀವನ್ಲೆ. ಅವ್ಯಕ್ತ ಸೂಚನೆ ಸಂಕಲ್ಪ ಶಕ್ತಿನ ಜಮಾ ಮಲ್ಪುಲೆ ಶ್ರೇಷ್ಠ ಸೇವೆಗೆ ನಿಮಿತ್ತಾಲೆ. ಸೇವೆಡು ಮೋನೆದ ಮೂಲಕ ಸಂದೇಶ ಕೊರಪುನೆಟ್ಟು ಸಮಯ ಪತ್ತುನು ಸಂಪತ್ತನ್ನು ಉಪಯೋಗ ಮಲ್ಪರು ಏರುಪೇರುಡ್ಲ ಬರ್ಪರು ಸುಸ್ತಾಪರು ಅಂಡ ಶ್ರೇಷ್ಠ ಸಂಕಲ್ಪದ ಸೇವೆಡಿನ ಮಾತಲ ಬಚಾವಾಪುನು. ಐದವರ ಈ ಸಂಕಲ್ಪ ಶಕ್ತಿನ ಜಾಸ್ತಿ ಮಲ್ತೊಲ್ಲೆ ದೃಢತೆ ಸಂಪನ್ನ ಸಂಕಲ್ಪ ಮಲ್ಪುಲೆ ಅಪಗ ಪ್ರತ್ಯಕ್ಷತೆ ಬೇಗ ಆಪುನು. ಡ್ರಾಮಾದ ಕೆಲವು ಗುಹ್ಯ ರಹಸ್ಯ ಸಂದೇಶ ಪುತ್ರಿಯರ ಮೂಲಕ. ಈ ವಿರಾಟ ಸಿನಿಮಾಡು ಪ್ರತಿಯೊಂಜಿ ಮನುಷ್ಯಾತ್ಮಡ ತಮ್ಮ ತಮ್ಮ ಪೊಸಿಷನ್ ಅನುಸಾರ ಜೀವನದ ಜ್ಞಾನ ತಂಡ ಪಾತ್ರ ಸುರುಕೆ ಮರ್ಜಿ ರೂಪಡು ಉಪ್ಪುಂಡು. ಜೀವಾತ್ಮಡು ಇಡೀ ಜೀವನದ ಪರಿಚಯ ಮರ್ಜಿ ಅದುಪ್ಪುನ ಕಾರಣ ಸಮಯಡು ಮರ್ಜಿ ಆಪುಂಡು. ಪ್ರತಿ ಒರಿಯಡ್ಲ ತಮ್ಮ ತಮ್ಮ ಸಂಪೂರ್ಣತೆದ ಅವಸ್ಥೆದ ಅನುಸಾರ ತಿಳುವಳಿಕೆ ಅತ್ತಂಡ ಪಾತ್ರವು ಮರ್ಜಿ ಆದುಂಡು ಅವ್ವೇ ಸಮಯಡು ಇಮರ್ಜಿ ಆಪುಂಡು. ಒಯ್ದು ನಿಕುಲು ಪ್ರತಿಯೊರಿ ತೆರಿಯೊಂದುಪ್ಪುನಕುಲಾದುಪ್ಪರು. ರಡ್ಡ್ ಈ ವಿರಾಟ ಸಿನಿಮಾ ಸೆಕೆಂಡ್ ಸೆಕೆಂಡ್ ಪಾತ್ರ ಹೊಸತಾದುಪ್ಪುನ ಕಾರಣ ನಿಕ್ಲೆಗ್ ಈ ರೀತಿ ತೆರಿಯುಂಡು. ಎಂಚ ಇತ್ಯೆತ್ತೆ ಮುಲ್ಪ ಬೈದೆ ಪ್ರತಿ ಸೆಕೆಂಡ್ದ ಪಾತ್ರ ಬೇತೆಯಾದುಪ್ಪುಂಡು. ಕಲ್ಪದ ಸುರುತ ಕ್ಷಣ ಪುನರಾವರ್ತನೆ ಆಪುಂಡು. ಆಂಡ ವಾ ಸಮಯಡು ಪ್ರಾಕ್ಟಿಕಲ್ ಜೀವನಡು ನಡಪರು ಆ ಸಮಯಡು ಪೊಸತ್ ಪಂದ್ ಅನುಭವ ಆಪುಂಡು. ಇಂದುವೆ ತಿಳುವಳಿಕೆರ್ದ್ ದುಂಬು ಪೋಪರ್. ಏರ್ ಈ ರೀತಿ ಪಂದ್ ಸಾಧ್ಯ ಇಜ್ಜಿ. ಯಾನಂತೂ ಜಾಸ್ತಿ ಪ್ರಾಪ್ತಿ ಮಲ್ತೊಂದೆ. ಇತ್ತೆ ಯಾನ್ ಪೋಪೆ. ಓಡೆ ಮುಟ್ಟ ವಿನಾಶ ಆಪುಂಡು ಅಡೆ ಮುಟ್ಟಗ ಇಡೀ ಪಾತ್ರ ಬೊಕ್ಕ ಜ್ಞಾನ ಹೊಸತಾದುಪ್ಪುಂಡು. ರಡ್ಡ್ ಈ ವಿರಾಟ ಡ್ರಾಮದ ಇಂಚಿನ ಮಾತ ಮಲ್ತುದುಂಡು ಅವು ನಿಶ್ಚಯರ್ದ್ ಮಲ್ತುದುಂಡು. ಮಲ್ತುದಿನೆನ್ ಏರ್ ತಪ್ಪವೆರ್ ಅತ್ತುಂಡ ಮಲ್ಪುವೆರ್. ಇಂದು ಮಾತ ತಮ್ಮ ತಮ್ಮ ಮಿತ್ತ್ ಆಧಾರವಾದುಂಡು. ಸ್ವಯಂನ ಸತ್ರು ಅತ್ತುಂಡ ಸ್ವಯಂನ ಮಿತ್ರರು ಯಾನೇ ಆದುಲ್ಲೆ. 4 ಈ ಡ್ರಾಮಾ ಸಿನೆಮೊಡು ಈರ್ ಸಹನೆ ಮಲ್ಪುನವು ಸಹ ನಿಕ್ಲೆಗ್ ಕಲ್ಪದ ಸುರುತ ಒಂಜಿ ಮಧುರ ಸ್ವಪ್ನವಾದುಂಡು. ದೇಪನ ನಿಕ್ಲೆಗ್ ಎಂಚಿನ ಆಪುಜಿ ಏರ್ ಸತಾಯಿಸವೆರ್ ಅಕುಲು ಸಹ ಪನ್ಪೆರ್ ಯಾನ್ ಮೊಕ್ಲೆನ್ ಏತ್ ಸತಾಯಿಸದೆ ದುಃಖಿಯಾದ್ ಮಲ್ತದೆ ಆಂಡಲ ಮೊಕುಲು ಡಿವೈನ್ ಯುನಿಟಿ ಪಂಡ ದೈವಿಕ ಏಕತೆ ಸುಪ್ರೀಂ ಯುನಿಟಿ ಸರ್ವೋಚ್ಚ ಏಕತೆ ವಿಜಯಿ ಪಾಂಡವರಾದುಲ್ಲೆರ್. ಇಂದು ಮಲ್ತದಂಚಿನೈನ್ ಏರ್ ತಪ್ಪೆರ್ಲ ಸಾಧ್ಯ ಇಜ್ಜಿ. 5 ಈ ವಿರಾಟ ಸಿನೆಮೊಡು ತೂಲೆ ಏತ್ ವಂಡರ್ ಆದುಂಡು ಪಂದಿತ್ತಿನ ನಿಕ್ಲು ಪ್ರತ್ಯಕ್ಷ ಪಾಂಡವರು ಬೈದರು. ಬೊಕ್ಕ ನಿಕ್ಲ್ನ ಪರತ್ ಚಿತ್ರಲು ಬೊಕ್ಕ ಲಕ್ಷಣಲು ಇಡೆ ಮುಟ್ಟಗ್ ಕಾಯಂ ಆದುಂಡು. ಎಂಚ ಪರತ್ ಪೇಪರ್ ಪರತ್ ಶಾಸ್ತ್ರ ಗೀತೆ ಪುಸ್ತಕ ಇಂಚಿನ ಸಂಭಾಳನೆ ಮಲ್ತದ ದಿವೊನೆರ್ ಐದು ಬೊಕ್ಕ ಐತ ಮಾನ್ಯತೆ ಮಸ್ತ್ ಉಪ್ಪುನು. ಇಂಚಿನ ಪರತ್ ವಸ್ತುಲು ಕಾಯಂ ಆದ್ ಇತ್ತೊಂದು ಇತ್ತೆ ಪೊಸ ವಸ್ತುದ ಆವಿಷ್ಕಾರ ಆವೊಂದುಂಡು. ಪರತ್ ಗೀತೆ ಪ್ರಾಕ್ಟಿಕಲ್ ಇತ್ತೊಂದು ಪೊಸ ಗೀತೆದ ಆವಿಷ್ಕಾರ ಆದುಂಡು. ಪೊಸತ ಸ್ಥಾಪನೆ ಅನಗ ಪರತೆತ ಅಂತ್ಯ ಆಪುಂಡು. ಇತ್ತೆ ನಿಕ್ಲು ಪ್ರಾಕ್ಟಿಕಲ್ ಜ್ಞಾನನು ಜೀವನಡು ಪ್ರತ್ಯಕ್ಷ ಧಾರಣೆ ಮಲ್ಪುನೆರ್ದವರ ದುರ್ಗಾ ಕಾಳಿ ಇಂಚಿನ ಆದುಪ್ಪರು. ಐದು ಬೊಕ್ಕ ಪರತು ಸ್ಥೂಲ ಜಡ ಚಿತ್ರದ ವಿನಾಶ ಆದುಪ್ಪುಂಡು ಬೊಕ್ಕ ಪೊಸ ಚೈತನ್ಯ ಸ್ವರೂಪದ ಸ್ಥಾಪನೆ ಆಪುಂಡು. ಆಜಿ ಈ ವಿರಾಟ ಸಿನೆಮಾ ಪ್ಲಾನ್ ಅನುಸಾರ ಸಂಗಮದ ಮಧುರ ಸಮಯಡು ನಿಕುಲು ವಿಶೇಷ ದೈವಿ ಜೋಕುಲೆ ವಿಕಾರದ ಮಿತಿ ವಿಜಯನು ಪ್ರಾಪ್ತಿ ಮಲ್ತದ ವೈಕುಂಠದ ಮಧುರ ಲಾಟರಿನ ಪಡೆಪರು. ನಿಕುಲ ಹಣೆ ಬರಹ ಏತ್ ಅದೃಷ್ಟಶಾಲಿಯಾದುಂಡು. ಈ ಸಮಯ ನಿಕುಲು ನರಬೊಕ್ಕ ನಾರಿ ಅವಿನಾಶಿ ಜ್ಞಾನೊರ್ದು ಪೂಜ್ಯ ಯೋಗ್ಯ ದೇವತಾ ಪದವಿ ಪ್ರಾಪ್ತಿ ಮಲ್ತೊನವರು. ಇಂದುವೆ ಈ ಸಂಗಮದ ಅದ್ಭುತ ಸಮಯದ ಅದ್ಭುತ ಆದುಂಡು. 7 ಈಶ್ವರ ಸಾಕ್ಷಿಯಾದ ತೂವೊಂದುಲ್ಲೆರ್. ಯಾನ್ ವಾ ಪಾತ್ರಧಾರಿಲೆಗ್ ಮಸ್ತ್ ಆಭರಣಲು ಆಭೂಷಣಲುರ್ದು ಶೃಂಗಾರ ಮಲ್ತದು ಈ ಸೃಷ್ಟಿ ರೂಪಿ ಸ್ಟೇಜ್ದ ಮಿತ್ತ್ ನೃತ್ಯ ಮಲ್ಪೆರೆ ಕಡಪುರ್ದೆರ್. ಆರ್ ಎಂಚಿನ ಪಾತ್ರ ಮಲ್ಪೊಂದುಲ್ಲೆರ್. ಯಾನ್ ಎನ್ನ ದೈವಿ ಗುಣ ಜೋಕ್ಲೆಗ್ ಸ್ವರ್ಣ ಮುದ್ರೆಲು ಬೆಳ್ಳಿ ನಾಣ್ಯನು ಕೊರ್ದು ಪಂತೆ ಈ ಭೂಷಣಲು ಆಭರಣನು ಪಾರ್ದ್ ಕುಶಿತ ಅದೃಷ್ಟವಾದ ಸಾಕ್ಷಿಯಾದ ಪಾತ್ರನು ಅಭಿನಯ ಮಲ್ಪೊಡು ಬೊಕ್ಕ ಸಾಕ್ಷಿಯಾದ ಈ ಗೊಬ್ಬುನು ಸಹ ತೂವೊಡು. ತಿಕ್ಕುದು ಬುರ್ರೆ ಬಲ್ಲಿ ಆಂಡ ಅರ್ಧಕಲ್ಪ ರಾಜ್ಯ ಭಾಗ್ಯ ಭೋಗಿಸದು ಐದು ಬೊಕ್ಕ ಅರ್ಧಕಲ್ಪ ನಿಕುಲೆ ರಚನೆ ಮಲ್ತಿನ ಮಾಯನು ಮಾಯಡು ತಿಕ್ಕುದು ಬುರ್ದಾರು. ಇತ್ತೆ ಕೂಡ ಯಾನು ನಿಕುಲೆಗ್ ಪನ್ಪೆ ಈ ಮಾಯನು ಬುರ್ದು ಬುಡ್ಲೆ. ಈ ಜ್ಞಾನ ಮಾರ್ಗೋಡು ವಿಕಾರಿ ಕಾರ್ಯನು ಬುರ್ದು ನಿರ್ವಿಕಾರಿ ಆಪುನೆರ್ದವರ ಆದಿ ಮಧ್ಯ ಅಂತ್ಯ ದುಃಖರ್ದು ಬುಡ್ಪವೊಂದು ಜನ್ಮ ಜನ್ಮಾಂತರಗಾದ ಸುಖ ಪ್ರಾಪ್ತಿ ಮಲ್ತೊನೆರು. ಎನ್ಮ ನಿಕ್ಲೆರ್ದಿಲ್ಲ ಎರಾಂಡಲ ಶ್ರೇಷ್ಠ ಸ್ಥಿತಿ ತಿನಕಲ ಮೂಲಕ ಓವು ಎಚ್ಚರಿಕೆ ತಿಕ್ಕುಂದಿತ್ತಂಡ ಐನ ರಹಸ್ಯಯುಕ್ತವಾದ ತಿತೊನ್ನೆಟ್ಟೆ ಕಲ್ಯಾಣ ಉಂಡು. ಐಟುಪ್ಪುನ ರಹಸ್ಯವನ್ನು ತೆರಿಯೊನೊಡು ಇಂದೆಟ್ಟು ಅವಶ್ಯವಾದ ಓವು ಕಲ್ಯಾಣ ಸಮಾವೇಶ ಆದುಂಡು. ಇಂದೆರ್ದು ಎಂಕ್ಲೆಗ್ ಎಂಚಿನ ಮಾತ ಪಾಯಿಂಟ್ ತಿಕ್ಕುದುಂಡು ಅವು ಯಥಾರ್ಥವಾದ ಉಂಡು. ಐನು ಮಸ್ತ್ ಖುಷಿರ್ದು ಸ್ವೀಕಾರ ಮಲ್ಪೊಡು. ದೇಪಂಡ ಒಂಜಿ ವೇಳೆ ಏನಾರ್ದು ಎಪಾಂಡಲ ಓವೇ ತಪ್ಪಾಂಡ ಆ ಪಾಯಿಂಟ್ ನೆನಪು ಬರ್ಪುನೆರ್ದವರ ಸ್ವಯಂನು ಸರಿ ಮಲ್ತೊನೊಡು. ಐಕಾದ ಓವು ಎಚ್ಚರಿಕೆ ಇತ್ತಂಡ ಮಸ್ತ್ ವಿಶಾಲ ಬುದ್ಧಿರ್ದು ಧಾರಣೆ ಮಲ್ಪುನೆರ್ದವರ ತಮ್ಮ ಉನ್ನತಿನ ಪ್ರಾಪ್ತಿ ಮಲ್ತೊನೊಡು. ಒರ್ಂಬ ಇತ್ತೆ ನಿಕುಲು ಸತ್ಯ ಅಂತರ್ಮುಖಿಯಾದ ಯೋಗಡುಪ್ಪೊಡಾಪುಂಡು. ದಯಪಂಡ ಅಂತರ್ಮುಖಿ ಆಪುನೆರ್ದವರ ಸ್ವಯಂನು ತೂವನೊಲಿ ಕೇವಲ ತೂಪುನತ್ತು ಪರಿವರ್ತನೆ ಸಹ ಮಲ್ತೊನೊಲಿ. ಇಂದುವೆ ಸರ್ವೋತ್ತಮ ಸ್ಥಿತಿ. ಪ್ರತಿಯೊರ್ಲ ತಮ್ಮ ಸ್ಥಿತಿತ ಪ್ರಮಾಣ ಪುರುಷಾರ್ಥಿಯಾದುಲ್ಲೆರಂದನಗ ಏರೆ ಪುರುಷಾರ್ಥಿಗಾದ ವಿವಾದ ನಡಪೆಲ ಸಾಧ್ಯ ಇಜ್ಜಿ. ದಯಪಂಡ ತಮ್ಮ ಸ್ಟೇಜ್ದ ಅನುಸಾರ ಪುರುಷಾರ್ಥಿಯಾದಿತ್ತೆರು. ಅಕ್ಲ ಸ್ಥಿತಿನ ತೂದು ಅಕ್ಲೆರ್ದು ಗುಣನು ದೆತ್ತೊನೊಲಿ. ಒಂಜಿ ವೇಳೆ ಗುಣನು ದೆತ್ತೊನುಜ್ಜಿ ಪಂದಿತ್ತಂಡ ಐನು ಬುರ್ದು ಬುಡ್ಲೆ. 10 ನಿಕುಲು ಸದಾ ತಮ್ಮ ಸರ್ವೋತ್ತಮ ಲಕ್ಷ್ಯನು ದುಂಬು ತೂಲೆ ನಿಕ್ಲೆನ್ ತೂವೊನ್ಲೆ. ನಿಕುಲು ಪ್ರತಿಯೊರಿ ವ್ಯಕ್ತಿಗತ ಪುರುಷಾರ್ಥಿಯಾದುಲ್ಲರು. ನಿಕುಲು ತಮ್ಮ ಕಡೆ ದೃಷ್ಟಿ ದೀವೊಂದು ದುಂಬು ನಡತೊಂದುಪ್ಪುಲೆ. ಏರೆ ಭಲೆ ಎಂಚಿನಾಂಡಲ ಮಲ್ತೊಂದುಪ್ಪಡು ಆಂಡ ಯಾನ್ ಎನ್ನ ಸ್ವರೂಪೊಡು ಸ್ಥಿತಾದುಲ್ಲೆ. ಬೇತೆ ಏರೆಲ್ನ ತೀಯರ ಬಲ್ಲಿ ತಮ್ಮ ಬುದ್ಧಿ ಯೋಗರ್ದು ಯೋಗ ಬಲವರ್ದು ಅವಸ್ಥೆಯನ್ನು ತೀರುಂಡು. ಅಂತರ್ಮುಖತೆದ ಸ್ಥಿತಿ ಇರ್ದೆ ನಿಕುಲು ಮಸ್ತ್ ಪರೀಕ್ಷೆನು ಪಾಸ್ ಮಲ್ಪೊಲಿ. ಎಡ್ಡೆ. ಓಂ ಶಾಂತಿ.